ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೂ ಮಾತೆರೆಗ್ಲ ಸ್ವಾಗತ. ಯಾನ್ನ ಅನ್ಸಿಕ ಮಗ ಸಾನ್ನಿಧ್ಯ ಅಂಕಲ್ ಪೂರೈತೆ ಒಡೆ ಹೋಪಿನಿ ಶಾಲೆ ಹೋದ್ರೆ ಹೋಪಿನಿ ಬಲೆ ಏನ ಏನ ಎಂಕುಲಿತ್ತೆ ಕಡಲೆಕೆರೆಕ್ ಪಿದಡಂದುಲ್ಲ ಐತೆ ಗಂಟೆ ಪದ್ರಡ ಅವನು ಬತ್ತಂಡು ಮತ್ತೆ ಬೇಗ ಪೋಡಿತ್ತು ಮಾತ್ರ ಇನ್ನೊಂಚೂರು ಲೇಟ್ ಉಂಟು ಕಾವಲಿತೆ ಏತು ಪೊಡ್ತು ಉಪ್ಪುಂಡು ಏನು ಇಂಚಿ ನನ್ಗೆ ಗೊತ್ತುಜಿ ಅನಿದ ಮುಟ್ಟ ಕಡಲೆಕೆರೆ ಪೋತುಜಿ ಇತ್ತೆ ಮಗಲೇನು ಲೆತ್ತಂದು ಪೋಂದಿಲ್ಲ ಕಡಲೆಕೆರೆಕ್ ಮುಲ್ಪಡ್ದು ಬೈಕಡ್ ಪೋದು ಬೊಕ ಅವ್ಲು ಬಸ್ಸಡ್ ಪೋಪಿನಿ ಇಜ್ಜಿನ ರಿಕ್ಷಾಡ್ ಪೋಪಿನಿ ಅಂಚ ಅಂದಾಜಿ ತುಕ ಬಾಯ್ ಬಾಯ್ ಮಲ್ಪಲೆ ಬಾಯ್ ದೂವಿ ಬಾಯ್ ಎಂಕುಲಿತ್ತೆ ಕಡಲೆಕೆರೆಕ್ ಬತ್ತ ಎಂಕುಲು ಒಂದು ಕಡಲೆಕೆರೆ ಉಪ್ಪುನು ನಮ್ಮ ಮೂಡು ಬಿದ್ರಿಡ್ ಬಾರಿ ಫೇಮಸ್ ಆಯ್ನ ಒಂಜಿ ಪ್ಲೇಸ್ ಪಂಡ ಕಡಲೆಕೆರೆ ಜೋಕ್ಲೆಗ್ ಒಂಜಿ ಎಡ್ಡೆ ಪ್ರವಾಸ ಸ್ಥಳ ಇಂದಲ ಪನೊಲಿ ಒಂಜಿ ಕಡಲೆಕೆರೆ. ಫಸ್ಟ್ ಟೈಮ್ ಐನಿ ಕಡಲೆಕೆರೆಕ್ ಎಂಕುಲು ಈತ್ ನಿಯರ್ ಆದಿಲ್ಲ ಎಂಕುಲು ಫಸ್ಟ್ ಟೈಮ್ ಕಡಲೆಕೆರೆಗೆ ಬರ್ತೀನಿ. ಸಾನ್ನಿಧ್ಯ ನೆಂತು ಬುಡ್ದು ಬರ್ತೀನಿ ಸಾನ್ನಿಧ್ಯ ಸ್ಕೂಲ್ ಹುಡುಗರು ನಾನು ಅವರಲ್ಲೆಲ್ಲ ತಂದು ಹೊರಡು ಹಾಕೊಂಡು ಎನ್ನುಂಡಲ್ಲ ಅಲ್ಲಿ ಬೈದಲ್ ಮಾತ್ರ ಅವರ ಅಲ್ಲಿ ಬೈದಲಿಯ ಟೂರ್ ಗಾನಿ ಬಲೆ ಕಡಲೆಕೆರೆ ಎಂಚೊಂಡು ಇವು ಎಂಚೊಂಡು ಇದೆ ಇವೊಂಜಿ ಕಡಲೆಕೆರೆಗ್ ಉಲೈ ನಮ್ಮ ಒಂಜಿ ತೂವರೆಗ್ ಮಾತ ಪ್ಲೇಸ್ ಎಡ್ಡುಂಡು. ನಮ್ಮ ಒಂಜಿ 15 ರೂಪಾಯಿ ಟಿಕೆಟ್ ಮಲ್ಪರಪ್ಪುಂಡು ಮಲ್ಲಕ್ಲೆ 15 ಜೋಕ್ಲೆಗಾಂಡ 10 ರೂಪಾಯಿ ಅದಾನೆ ಒಂಜ ಈತೆ ಕಾಸು ಜಾಲ ಹೆಚ್ಚಿಗೆ ತೊನ್ಪುಜೆರು ಉಲಾಯ್ಡ್ ತೂವರೆಗ್ ಮಾತ ಬಿದಿರಿದ ನಮೂನೆದ ಬಿದಿರಿದ ಮರಕುಲುಲ್ಲ ಎಂತೋ ಬಿದಿರೆ ಪಂಡ ಸಿಮೆಕೋಲು ವಾವ ನಮ್ದು ಸಿಮೆಕೋಲ್ದ ಮರಕುಲು ಮಾತ ಮುಲ್ ತೂವರೆ ತಿಕ್ಕೊಂಡು ಜೋಕ್ಲೆಗೆ ಅಂತ ಒಂದು ಎಡ್ಡೆ ಪ್ರವಾಸ ಸ್ಥಳ ಇಂದ ಪನೊಲಿ ಅಂಚನೆ ತೋಲೆಡ್ ಫುಲ್ ಕ್ಲೈಮೇಟ್ ಒಂಜಿ ನಮ್ಮ ಪಿದೆಡ್ ಬೆಚ್ಚ ಬಂದಾಂಡಲ ತೋಲೆ ಬರ್ನಾಗ ಏತು ಕೋಲ್ಡ್ ಏತ್ ಸಿಮ್ಮಾಪುಂಡು ಪಂಡ ನೆಟ್ ಒಂಜಿ ಮರಕ್ಕಲ್ ಒಂಜಿ ಆಕ್ಸಿಜನ್ ಆತೆ ಬಿಡಿಗೊಡೆ ಆಪುಂಡು ಎಂತು ಎಡ್ಡೆ ಬೆಸ್ಟ್ ಪ್ಲೇಸ್ ಇಂದ ಪನೊಲಿ ಒಂದು. ಮೂಲು ಬಗೆ ಬಗೆ ಏತ ಉಂದುಂಡು ಏನಂತೀನಿ ಬ್ಯಾಂಬೂಸ್ ನೆಕ್ ಮೂಲು ಬಗೆ ಬಗೆತ ಸಿಮೆಕೋಲ್ದ ಒಂಜಿ ಉಂದುಂಡು ಸಿಮೆಕೋಲ್ದ ಮರ ಬೇತೆ ಬೇತೆ ನಮ್ದ ಒಂಜಿ ಪುದರ್ ಉಂಡೈಟ್ ನಮಕ್ ಗೊತ್ತುಜ್ಜಿ ಆಂಡ ಮೂಲು ಬತ್ತನ ನಮಕ್ ವಾವ ನಮ್ದ ಸಿಮೆಕೋಲ್ದ ಮರಕುಲು ಉಲ್ಲ ಅಂದ ನಮಕ್ ತೋಜೆಂಡು ಅಂತೂ ನಾನು ಫಸ್ಟ್ ಟೈಮ್ ಬರ್ತೀನಿ ಅಂತೂ ಭಾರಿ ಖುಷಿ ಅವನುಂಡು.
ಬೋಟಿಂಗ್ ಎಕ್ಸ್ಪೀರಿಯನ್ಸ್ ಅಂತೂ ಮಸ್ತ್ ಲಾಯ್ಕಾಂಡ್ ಕಡಲಕೆರೆಗೆ ಬತ್ತಿನಗಳು ಬೋಟಿಂಗ್ ಮಲ್ತುಚ್ಚಿಡ ವೇಸ್ಟ್ ಇಂದು ಪನಲ್ಲಿ ದಾಯಪನ್ನಗ ಬೋಟಿಂಗ್ ಎಕ್ಸ್ಪೀರಿಯನ್ಸ್ ಆತು ಶೋಕ್ ಆಪುಂಡು ಅಂಚ ಬೋಟಿಂಗ್ ಪೂರ ಆದು ಬೊಕ ಇಂಚಿ ಸೈಡ್ ಸಾಲು ಮರದ ತಿಮ್ಮಕ್ಕನ ಅಲ್ಪ ಮರಕುಲ್ ಮಾತ ತೂವರೆ ತಿಕ್ಕೊಂಡು ಅಂಚನೆ ಮೂಲು ಸುಮಾರು ಗೊಬ್ಬುನ ಮಾತುಂಡು ಅಂಚೆ ಯಾನ್ಲ ಬೊಕ ಅಣ್ಣನ ಬುಡಿದಿ 2 ಜನ ಎಂಕುಲು ಜೋ ಕಲ್ಲಿಡು ಗೊಬ್ಬಿಯಾಗಿ ಇಂಜ ಜೋಕುಲ್ನಕ ಅಂಚ ಸುಮಾರು ಗೊಬ್ಬುನ ಮಾತ ಇತ್ತಂಡು ನೆಟ್ಟೆದಾಲ ಆತದಲ ತೂಪಿನಂಚಿನ ಪ್ಲೇಸ್ ದಾಲ ಇಜ್ಜಿ ಅಂಡ ಜೋಕ್ಲೆ ಗೊಬ್ಬರೆಗೆಂತೂ ಎಡ್ಡೆ ಪ್ಲೇಸ್ ಇಂದು ಬನ್ನೊಲಿ ಅಂಚ ಜೋಕ್ಲೆಗ್ ಮಾತ ಮೂಲು ಬೈಯಡು ಗೊಬ್ಬರೆ ಮಾತಲ ಆಯ್ಕೊಂಡು ಅಂಚನೆ ನಮ್ಮ ಕೊಂಜಿ ನಿಯರ್ಲಿ ಆದ ತೂವರೆ ತಿಕ್ಕೊಂಜಿ ಪ್ಲೇಸ್ ಪಂಡ ಮೂಡು ಬಿದ್ರೆಡು ಕಡಲಕೆರೆ ಅಂಚ ಕಡಲಕೆರೆತ ಎಕ್ಸ್ಪೀರಿಯನ್ಸ್ ಬಾರಿ ಲಾಯ್ಕಿತ್ತಂಡು ಅಂಚನೆ ಕೆಲವೊಂಜಿ ಫೋಟೋಸ್ ಅನ್ನಿಗಳೊಟ್ಟಿಗೆ ಶೇರ್ ಮಲ್ತಂದಲ್ಲೆ ಎನ್ನ ಚಾನಲ್ಗೆ ನೀವು ಸುರು ತುಪ್ಪಿನಗುಳಂಡ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಎನ್ನ ಚಾನಲ್ಗೆ ಅಂಚನೆ 1,000 ರೀಚ್ ಅವರಿಗೆ ಹೆಲ್ಪ್ ಮಲ್ಪಲೆ ಇಂದಕ್ಕೇನಂದು ಎನ್ನ ವೀಡಿಯೋ ಇಷ್ಟನ ಲೈಕ್ ಮಲ್ಪಲೆ ಅಂಚನೆ ವೀಡಿಯೋ ಕಂಟಿನ್ಯೂ ಆವೊಂದುಂಡು ಅಂಚನೆ ಎಂಕೊಲು ಬಯ್ಯಡ್ ಕಟೀಲ್ ದೇವಸ್ಥಾನಕ್ಕೆ ಪೋಯ ಇನಿ ದೀಪೋತ್ಸವ ಅಂಚ ಎಂಕೊಲು ದೀಪೋತ್ಸವಕ್ಕೆ ಕಟೀಲ್ ಪೋಯ ಎಂಕಲಿ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಇಂದು ಪನ್ನಲ್ಲಿ ಉಂದುಲ ಕಟೀಲ್ ದಪ್ಪೆನ ಇಂಚ ಒಂಜಿ ಬಲಿ ಎಂಕಲು ಸುರು ತೂಯಿನಿ ಅವಲ ಜನ ಅಲ ಆತದಾಲ ನೂಕಲು ದಾಲ ಇತ್ತುಜಿ ಎಂಕಲೆಗ್ ದೇವಿನ ಕಟೀಲ್ ದಪ್ಪೆನ ದರ್ಶನ ಬಾರಿ ಪೊರ್ಲುಡೆ ತಿಕ್ಕೊಂಡು ಅಂತೂ ಒಂದು ತೂವರೆಗ್ಲಂಚಿ ಭಾಗ್ಯ ಬೋರ್ಡಿಂದ ಪನ್ಪೆರಂಚ ಭಾಗ್ಯ ಇತ್ತುನದ ಎಂಕಲೆಗ್ ಪೋನಗಂತೆ ಲೇಟ್ ಆತನ ಅಂಡಲ ಎಂಕಲೆಗ್ ಒಂದು ಮಾತ ತೂವರೆ ತಿಕ್ಕೊಂಡು ತುಳುನಾಡು ದಪ್ಪೆ ಕಟೀಲ್ ದಪ್ಪೆ ಉಳ್ಳಾಂಚಿನ ಜಾಗಡ್ ಲಕ್ಷ ದೀಪೋತ್ಸವ ಬಾರಿ ಪೊರ್ಲು ಡಾಂಡ್ ಅಂಚನೆ ಎಂಕುಲು ಅವಲ ಅನ್ನ ಪ್ರಸಾದಲ ಗೆತೊಂಡ ಅಂಚನೆ ಮೊಗುಲು ಮನದಾನಿ ಕಾಂಡೆ ಪಿದಡಿಯರು ಅಂಕುಲು ಊರು ಪೋರೆ ಪಿದಡಿಯರು ಅಂಚನೆ ಎನ್ನ ವೀಡಿಯೋ ನಿಗಳಿಗೆ ಇಷ್ಟ ಆವು ಪಂದೆ ಅನ್ವೇನ ವೀಡಿಯೋ ನಿಗಳು ಇಷ್ಟ ಪ್ಲೀಸ್ ಎನ್ನ ವೀಡಿಯೋ ಗೊಂಜಿ ಲೈಕ್ ಕೊರ್ಲಿ ಶೇರ್ ಮಲ್ಪಲೆ ಅಂಚನೆ ನಿಗುಲು ಕಮೆಂಟ್ ಮಲ್ಪಲೆ ಈ ವೀಡಿಯೋ ಎಂಚ ಬೈದನ್ ಪಂದು ಅಂಚನೆ ಸುರುತೂಪಿನಗುಲು ಪ್ಲೀಸ್ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲಿ ಈ ವಿಡಿಯೋ ಮುಗಿತಂದುಲ್ಲೆ ನೆಕ್ಸ್ಟ್ ವೀಡಿಯೋಡೆ ಅಂತಿಕ್ಕುವೆ ತುಳುಯದಿಗೆ ಇಂಚನೆ ಸಪೋರ್ಟ್ ಕೊರ್ಲೆ ನಿಗುಲು ಅಂಚನೆ ವಿಡಿಯೋ ತೂದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೇಲೆಕೇನಂದು ಈ ವಿಡಿಯೋ ಮುಗಿತಂದಲ್ಲ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ ಅದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್ ಬೈ ಬಾಯ್